punya juga ini. Bukan. Bukan. Ada pun sanjikan. Apa? Nilai bela undu yang ada tu orang tu baru tu berde. Ini bela. An panam kota. Kira kalau panam. Ja. Panam ni kira kalau undu. Ani kortina panam tu jenere ini kursus kita. Andu. Entu batter ada. Ini batter yang tu tu. Tahu. Kadang ada batil lepun itu kan. Jangan panam kota ni kadang kadang kata. Oke, apa nak kortina apa nak ke? Enam mukkal itu. Panam itu. Panam ni kira kota undu. Jangan di bela panam. Aini panam kota. Bela. Ekor panam kortina. Panam dah kota itu undu dah. Itu very bad. Bela panam apa tu? Ada. Panam kota bela panam. Muda panam, salam panam itu ni orang boleh. Tumbuh salah mana mana pun. Ini tu bela kini panam korang tak. Ini pandai kan yang mana pun. Yang pandai ke bela mana pun. Bela bulan tu. Ada mana itu kalau di. Ada mana kan? Andu. Itu dah na. Okey. Anjat tu. Parian itu mesti putar mana betul kalau di. Putar mana? Aiko tujuh orang boleh. Salah betul tanda betul apa? Salam. Berapa? Berapa? Yang tu mau bayar berapa tu lah? Malige. Malige. Boleh balik tadi. Nah, kita bicara tu hari kan dah. Ada dah kita bicara. Anda deh. Ini tu nanti kalau kita gambar di tanda. Bodoh ini kita tu. Bodoh ini kita tu yang kurang dikenal. Nana aku kurang pun dia tu nama kurang. Itu nak kita bicara dulu. Yang kuah mana? Ini mana dia nak? Kita nak berikan dia. Jangan mana lagi dia. Mana? Ini mana bicara? Ini mana nak? Ini putar mana? Bukan itu lah. Dia kan bicara. Mana ni? Ama, putar mana kan teh? Eden. Putar perpaya guri ya. Anda. Ekor ni gula tu dia sani mereka. Oh, Malaysia. Eden bodoh ini putar mana matra? Balik apa ni? Bela dah tak tunda. Bela ni no. Nikko ni Madinah bal pawang tu ya. Ya. Madinah. Ibu ni orang tu nanti. Ini muka nak kena kelihatan orang dia remat me. Nikko Madinah. Ikan ni nunggu. Ikan. Bangsa pernah kan kau jalan. Dah. Jaga ikor sama. Iya jadi menteri kedalai. Orang kan kita penuh. Angka ada sama kita penuh. Iya di nanda lagi kita penuh kita satu. Ikan kata. Akhir. Oh. Apa dah? Madinah kita berapa? Ketika di pura kali mana kita kita kodo. Ayah ni nak kandeli ke putar mana mana Madinah apa? Ayah nak tegaran. Ayah nak apa di Madinah kita na? Boleh. Iya boleh. Donde muka, matra berriak.
ಇದಕ್ಕೆ ಬರ್ತದ ಸರಿ ಗಟ್ಟಿ ಮತ್ತು ಉಂಟು ಕಣ್ಣು ಹೊರತು ಆ ಪೊನ್ನನ್ನು ಹೊರ ತೆಗಿಬ ಅವನು ಮದ್ವೆ ಆಗ್ತಿದೆಯೇ ಗೊತ್ತಾಗ ತಾನೇ ಹಾಕೋಣ ಅಂದ ಇನ್ನೊಂದು ಅನುಭವ ಇಲ್ವಳಿಕನ ವಂಶ ಪೊಣ್ಣು ಬಗರ್ ವಾ ಅಪ್ಪೆ ನಿಮಗೆ ಮಂದೇ ಓಡು ಓಡು பொண்ணு கொத்தாய் பேருக்கு அவரு புறந்தலத்த மாரி சந்தானதால மாரி கட்டினால ஆளே லே ಆಪುಂಜನ ಚೆಕ್ಕದ ಕರೆಮಣಿ ಗೊತ್ತುನೆಕ್ಕು ನಮ್ಮ ತುಳುನಾಡು ಕರೆಮಣಿತ್ತಿನ ಪುಂಜು ನಮ್ಮ ದಾಡವಲ್ಪ ದಾಡವನೋಡು ಅಲ್ಲ ಅಪ್ಪೆ ಅಂತ ಅಲ್ಪ ಅಂದ ಇದಿನ ಅಪ್ಪೆ ಯಾನ ಮದ್ಮೆ ಅವಳ ಅದೇ ಆವಡು ಯಾರ ಕಡೆಗೆ ಬೇಲೆ ಬರ್ತನೆತ್ತಿನೈ ಎಲ್ಲೆ ಇದು ಎಡ್ಡಂತಿನ ಆರನಿಂದಿಯ ಅಂದ ಇದನ್ನ ಮನಸ್ಸು ಹೆಚ್ಚಿನ ಬಡದೆ ಕಿಚ್ಚೆ ಗೊತ್ತಾನೆ ಆನೆಯನ್ನ ಇಲ್ಲ ಬಾಕಿಲು ಬರ್ತಾರೆ ಅಂದ ಅಂದು ಹಣವ ಬರ್ಪೆ ನಿನ್ನ ಬಾಲಿಗೆ ಕೊಡು ಬಂದ ಇನಿ ಹಣವ ಬರ್ಪೆ ಮದುವೆ ಹತ್ತಿನ ಪುಂಜೋಡು ಕೂಡ ಮದುವೆ ಇಲ್ಲ ಈತ ಮಾತಿನ ಎಲ್ಲದನೆ ಬರ್ಪ ನಿನ್ನ ಬುಡಿದಂತೆ ಪೊರ್ಲುಳ್ಳಲೆ ಒಳ್ಳೆನೆ ಉಳ್ಳಲೆ ಹಣವ ಬರ್ಪೆ ಉಡೋರಿನೊಟ್ಟಿಗೆ ಪೋ ಬಂದು ಕಳಪಡಾರೆ ಅಗತ್ಯ ಮತ್ತಿನ ಮದುವೆಯಾಗಿ ನಾನು ಪಂಡಿತ ಬೇಗ ಬಂದ್ಕೊಡಿ ಅಗತ್ಯ ಅಗತ್ಯ ತೂಬೂರು ನೀರಿನ ಈರಿನ ತಪ್ಪತ್ತು ಯಾರು ಚೂರು ಪರ್ಪೆತ್ತ ಅಂಚೆ ಲೋಕದ ಸಸ್ಯ ಮಾಡ್ಬೋದು ಅವೇ ಈರೆ ಅದೇ ನೋಡಿ ಗುಂಡಲಿಕೆ 10 ವರ್ಷ ಬಿಟ್ಬಿಡ್ತಾರ ಅಣ್ಣ ಇಲ್ಲಿ ಬರ್ತಾರಂತೆ ಅಣ್ಣ ಈ ಪುಂಜೋಣ ಮಾತ್ರ ತಪ್ಪತ್ತಿ ತಪ್ಪು ಎಣ್ಣಲ ಯಾಮಂಡ ಮುಂಕೂಟ ಪರ್ಪತೆ ಸಸಾರಾತೆ ಒಣವಕೊರ್ನ ಇಂಚಿನ ಬೆಲ್ಲ ಮಲ್ಪನ ಮಗಲ ಮಂಡೇಡು ಯಾನ ನಿರ್ಧಾರ ಮತ್ತೆ ಇಂಚಿನ ಇರು ಬಿಲ್ಪೆರಬೇಡಿ ಈ ಮನಸ್ಸು ಗಟ್ಟಿ ಮಾತು ಏಪ್ಪ ಎನ್ನಂಚಿನ ಈ ಗಂಗಸರಡು ಹತ್ತಿರ ಬದುಕೆ ಹಾಳಾಪುಣ ಅಂಚಿನ ಗಂಗಸರಡು ಗುಡಿಯ ಅಮ್ಮ ಮಗ ಹೀರಿ ಇನ್ನಲ್ಲ ಕೆಲಸ ನಾನು ಗುಡಿಯ ಗಂಗಸರ ಗೊತ್ತಿಲ್ಲ ಈತ ಮೂಕೂಟ ಪರ್ಪತ್ತ ಮಗ ಇನ್ನೂರ ಪರ್ಪತ್ತ ಅದಕ್ಕೆ ಸಂಸಾರಕ್ಕೆ ಉಂಡು ಏತು ಮುಂಜಿ ಹೊಡಿದಿಲ್ಲ ಮಗ ಇರಲ ಗೊತ್ತು ಜನ್ಮಣ್ಣೆ ಜೋಕ್ಲು ಜೋಕ್ಲೈನ್ ಈ ಪರ್ಕಲ ಐದು ಜೋಕ್ಲು ಬಂತು ಎನ್ನತ್ತು ಜೋಕ್ಲು ದೇವೇರ ಅಂದ ಇಂತ ಬೆಳಿಗ್ಗೆ ಮಾತ ಜನವರಿ ಅಂದ ಐದು ಜೋಕ್ಲು ಇಲ್ಲ ಐದಕ್ಕೆ ನಿನ್ನ ಬಳಿ ಸೇರಿದು ಆಜಿ ಐದು ಈ ಸೇರಿದು 7 ಜನ ಈ ಒರಿ ಬೆಂದಿ ಇಂಚಿನಂತ ಮೂಗೂಟ ಪರ್ಪಣ ತಿಂಗಳ ಕೊಣಪ್ಪಣ ಇರಾಗಿತ್ತಾಳ ಬುದ್ಧಿ ಬರ್ತಾನ ಅಷ್ಟೇ ಹೆಂಗ್ ಕೊಂಚ ಬುದ್ಧಿ ಬರೋರಿಗೆ ಬುದ್ಧಿ ಬರ್ತಾನಂತ ಅಂಚ ಅಣ್ಣ ಈತ ಮಾತಾಡಿ ಗಂಗಾಚರ ಇರ್ತಂತೆ ಇನ್ನೀತು ಮುಖ ಗಂಗಾಚರ ಮುಟ್ಟು ಬರ್ಪ ಆನಂದ ನನ್ನ ಇದ್ದೆ ನಾನು ಇಂಚಿನ ಕಡೆ ಅಮ್ಮ ಅಮ್ಮ ನೀನೇ ಮುಖ ಗಂಗಾಚರ ಬರ್ತಿದ್ದೆ ಸೊಂಟ ಓಡಿ ಸ್ವಲ್ಪ ಎಂಚೆ ಬರೋದು ಗೊತ್ತು ನಡುವಕ್ಕೆ ಮತ್ತೆ ಸೇರಿ ಅರಮನೆ ಹೋಗಿ ಇಲ್ಲೂ ಒಂದು ಗೊತ್ತು ಹತ್ತಿನ ಮಂಡ ಯಾನು ಎನ್ನಾತಿಗೆ ತಪ್ಪಾಡು ಮಾಡಿದು ಕೈ ಮುಗಿದು ಹೋಯ್ಜಾನ ಅಡ್ಬೇಕು ಮಕ್ಕಳು ಅಶರೀರ ಮಾಡಿಕೆ ಅಂತಂತೆ ಸೊಂಟ ಗೊತ್ತು ಬಾಡು ಮಾರಿ ಸಂತಾನದ ಮಾತ ಒಡೆಬರನೊಂದು ಗೊತ್ತಿಜ್ಜಿ ದಾನೆ ಇದನ್ನ ದಾನೆ ಯಾನು ತುಯ್ಯರೆ ಎಕ್ಕಳ ತಿಂದಿನ ಕುಚ್ಚದ ಲೆಕ್ಕ ಒಳ್ಳೆ ಅಂತ ಅಂದೆ ಭಾರಿ ಮಾತಿರೋತ ಹೆಂಗಿತ್ತ ನಿಗಾಂಟೆ ಮೊದಲೇ ಹೆಂಗಿತ್ತ ನಿಗಾಂಟಾವು ಸೊಂಟ ಬಳಿಕ್ ಬಂದಾರಂತ ಏರ್ನ ಸೊಂಟ ಬಳಿಪುಡು ಏರ್ನ ಅಂಡಿನಿ ಯಾನೆ ಪಂಡಿನಿ ಇರಲಿಲ್ಲ ಗೊತ್ತಿಲ್ಲ ಸೊಂಟ ಬಳಿಪುಡು ಏರ್ನ ಸೊಂಟ ಬಳಿಪುಡು ಏರ್ನಂತ ಪಂಡಿನಿ ಯಾನೆ ತಾನೆ ಪಂಡಿನಿ ಈರಿ ಏರ್ನ ಬಳಿಪುಡು ಸೊಂಟ ಏರ್ನ ನಿನ್ನ ಗೊತ್ತಾಗ